Circus ಸಾನುನ circus ಗಟ್ಟಿ ಬತ್ತೊಂದು ಸುಲೆಂಗಲ ಸಾನ್ ಬಾಬಾ ಇಡೇಟ್ ಕುದೊಂದು ವಿಡಿಯೋ ಅಂತ ಒಂದು ಏರ್ನ ವಿಡಿಯೋ ಅಂತ ಸಾನ್ ನೀರು ಏರ್ನ ಎನ್ನ ಮೊಬೈಲ್ ಅಂತಿತ್ತು ವಾಡಚ್ಚಿ ನಾನು ಇರು ಒಂದೊಂದಿತ್ತು ಒಂದು ಪರ್ ಜಾಲಿಯ ಕಟ್ ಒಂದು ಫಸ್ಟ್ ಟೈಮ್ ತಿತ್ತು ನಾನು ಇಂಚಿನ ಟ್ರೈ ಮಲ್ದಿ ದಾದ ಸಾನು ನೆನ್ನೇರೆಗ್ ಬಟಾಟೆನಾ ದೋಸೆನಾ ಒಂದು ದೋಸೆಗೆ ದಾದ ಮಲ್ತಿ ನೀರು Hello but family guys, good evening ಮಾತಿರಕ್ಲ ಇಂತ ವ್ಲಾಗ್ ದಾದ ಪಂಡ daily routine vlog so ತು ಕಹಿನಿತ ವಿಡಿಯೋ ದಾದ ಪುರ ಆಪುಣ ಅಂತಂದೆ ಇನಿ ನಮ್ಮ moms kitchen Kannada channel start ಮನ್ಪೊಡೊಂದು ಎನ್ನದೆ ಅಂಚ ಅದು ಮಾತ ಪ್ರಿಪರೇಷನ್ ಲ ಆತಂಡೆ ಇನಿ ಒಂತೆ ಲೈಟ್ ನಿಕ್ಲೆಗ್ ಅಲ್ತ ಸೆಟಪ್ ನಿ ನಿಕ್ಲೆಗ್ ಇತ್ತೆ ತೋಚ್ಪಾವೆ ಸೊ ಪೋಯ್ ಎಂಗಲ ಸಾನ್ ಬಾಬಲ ಚಿಕ್ಕಿನ ಬರೊಂದುಲ್ಲ ಇರ್ತುಲಿ ಮಿತ್ತು ಎಂಗಲ ಶಾನ್ ಬಾಬದ ಒಂಜಿ ನಿದ್ರೆ ಅದು ಮಿತ್ತು ಬತ್ತೇರು ಅತ್ತೆ ಸಣ್ಣ ಸಾನ್ವಿ ಕರೆಕ್ಟ್ ಟೈಮ್ ಬತ್ತೀರು ಎನ್ನ ಬೇಲೆ ಲಾಂಡ್ ಪೂರ ಲಾಂಡ್ ಅತ್ತೆ ಸನ್ವಿ ಆಂಡ ಮಗ ನಿದ್ದೆ ನಿದ್ದೆ ಅಂಡೆ ಸನ್ನಿ ಹಾಯ್ ಮನ್ ಪ್ಲೀಸ್ ಸನ್ವಿ ಏ ಸಾನು ಹಾಯ್ ಹಾಯ್ ಆ ಮೂಡ್ ಫ್ರೆಶ್ ಉಂಡಿತ್ತೆ ಬಾರಿ ಶೋಕ್ ತಿಲ್ಕಿ ಬರೋದೊಂದು ಮೋನ್ ಮತ್ತ ಮತ್ತೆ ಒಂದೊಂದು ಒಂದೊಂದು ಬರ್ಪಿನಿಯಾ ನಿದ್ರೆ ನಂದು ನಿದ್ರದ ಕನ್ನಡಿ ಬರ್ಪಿನಿ ಮೆಲ್ಲಾನಿ ಅತ್ತೆ ಸಣ್ಣ ಇರ್ ದೂರ ಬರ್ತೀನಿ ಹಾ ತೂವರೆ ಅಮ್ಮ ವಿಡಿಯೋ ಸರಿ ಮಲ್ದೇರ ಇಜ್ಜ ಅತ್ತೆ ಅಂದ್ ಮೇಡಮ್ ತೂವರೆ ಬರ್ತೀರ್ ಅಂದಿಯ ಮದ್ದಿಗಿತ್ತೆ ಪರ್ರೆಂಡು ಸಾನ್ವಿಗೆ ಒಂಜಿ ಆಲ್ರೆಡಿ ಮರ್ದು ಮಲ್ದೆ ಅವನಿತ ಕೊರಡು ಸಾನ್ವಿಗೆ ತುಲಿ ಮುಲ್ಲು ಮರ್ದು ಮಂತೀತಾನೆ ಶಾನಗ್ ಮದ್ದು ಪಪ್ಪರೇ ಬರ್ಲಿ ಮದ್ದು ಬರ್ಲಿ ತುಲಿ ಬರೊಂದುಲ್ಲೇರು ಎಂಗ್ಲ ಸಾನ್ವಿಗೆ ಇಷ್ಟದ ಮರ್ದು ಎಡೆಂಡು ಮಗ ಹಾ ಎಡೆಂಡತೆ ಶಿಪ್ಪರುಂಡತೆ ಹಾ ದಾದ ಸಾನು ನೆನ್ನೇರೆಗ್ ಬಟಾಟೆನಾ ದೋಸೆನಾ ಒಂದು ದೋಸೆಗೆ ದಾದ ಮಲ್ತಿ ನೀರು ಇಂಚೆ ಇಂಚೆ ದಾದ ಈರ್ಲ ಮೈತಿನ ದೋಸೆ ಮೈತಿನ ಶೀ ಶಿಶಿ ಆಪುಂಡು ನಟ್ಸ್ ಪೌಡ್ರನ್ ಶೋಕ್ ಮಂತೈತ ಮಿತ್ತು ಪಾಡ್ನ ಇರು ಏನಿ ಏನೇ ಅವು she girl she girl ಏರು ತುಲಿ ಪೂರಾ ಡಿಸೈನ್ ಮಂಪುನಿಂಗಲ್ಲ ಬಾಬುಷಿ ಆಯ್ತು ಶಾನ ತಿಂಕನಾ ಹೌದಾನೆ ಆನು ಮಪ್ಪುನಾ ಎಂಚಿನ ಕೂಡ ಶೂ ಎಂಚ ಎರೆಗ್ಲ ಪಂಡ್ರಲ್ಲಿ ಅದೇ ಶಿಷ್ಯ ಆಪುಂಡು ಸಾನು ಈರತಿ ನೋಡಿತ್ತೇನ್ ಹಾ ಈರತಿ ನೋಡು ಬಾರಿ ಶೋಕಂಡ್ ಬಾರಿ ಶೋಕಂಡಿಗೆ ಬೊಚ್ಚಿ ಮಗ ಅವು ತಿನ್ರೆ ಕಂದಿ ಡಿಸೈನ್ ಮನ್ಪರೆ ಕಂದಿ ನಾನು ಅಂದೆ ರಂಗೋಲಿ ಬಿಡ್ಬೋಣ ಗೈಸ್ ನಿಕ್ಲಿಗಿತ್ತೆ ನೆನಡಪ್ಪನ dresses the videos ಪಾಡು ಕನ್ನಡ ನ್ಯೂ ಡ್ರೆಸ್ ಉಂಟು ಕೆಲವೊಂದು ಐನಾಜಿ ಡ್ರೆಸ್ ಅತೊಂದೆ ಆ dress the videos ಪಾಡ್ವೈತೆ ಶೋಕೆ ತಂದ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಎಂಚ ಎಂಚ ಉಂಡು ಅಂತ ಬಂದೆ ತುಲೆ ಎಂಕಲ್ಲ ಸಾನ್ ಬಾಬಾ ತುಲೆ ನಾನು ಕುಟ್ಟುವೇರ್ ಮೆಲ್ಲ ಅರೆಗೆ ಈ ಡ್ರೆಸ್ ಪಾಡ್ದೆ ಒಂದು ಎಲ್ಲಿ ಹಾಪುಂಡರೆ ಐಕೋಸ್ಕರ ಪಾಡ್ದಿನಿ ತಿಲ್ಲಡೆ ಪಾಡ್ನೆ ಅತ್ತೆ ಶಾನ್ ಆ ರೋಡ್ ಗಂಡಲ ಟಾಟಾ ಪೋಯಿನ್ ಪನ್ಪೇರು ಅದಕ್ಕ ಈ ಡ್ರೆಸ್ ಪಾಡ್ದು ಮಂಗೆ ಅನ್ಪುನಾರೇನ ಅತ್ತೆ ಅದೇ ಸಣ್ಣ ಅಂದು ಶಾನ್ ಬಾಯಾ ಬಾಯ್ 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 ಇಂಚುತುಲೆ ಬಾಯ್ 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 ಡ್ರೆಸ್ ಒಂದು ಫಸ್ಟ್ ಡ್ರೆಸ್ ಒಂದು ನಾರ್ಮಲ್ ಕುರ್ತಾ ಟಾಪ್ ಬೊಕ್ಕನೆ ಕೊಂಚ ಪ್ಯಾಂಟ್ ಉಂಡು ಸೊ ಮಸ್ತ್ ಶೋಕ್ ಉಂಡು then wear Maan ತೋಜಾವೆ ನಿಕ್ಲೆಗ್ ಫಸ್ಟ್ ಗಿತ್ತ ಇಂಚ ತೋಜಾವೇನ ನೆತ್ತ ಪ್ಯಾಂಟ್ ಇಂಚ ಬರ್ಪುಂಡು ಬಾರಿ ಸಾಫ್ಟ್ ಉಂಡು ಮಸ್ತ್ ಶೋಕ್ ಉಂಡು ಕಂಫರ್ಟೇಬಲ್ ಡ್ರೆಸ್ ಉಂಡು ಸೊ ತುಲೆ ತೂವೊಂದು ಪಾರ್ ಅಂಚನೆ ಒಂದೊಂಜಿ ಕುರ್ತಾ ಟಾಪ್ ಸೊ ಒಂದುಲ ಮಸ್ತ್ ಶೋಕ್ ಉಂಡು ಅಂತ ವರ್ಕ್ ಬತ್ತದ ಬಾರಿ ಶೋಕ್ ಉಂಡು ತೂವೊಂದು ಪಾರ್ ನಿಕುಲು ಅಂಚನೆ ಒಂದೊಂಜಿ white colour the dress net brown the printed works ಪೂರ ಬತ್ತಿದ್ ಬೈದನ್ ತುಲೆ ಅಂಚ ಬೈದನ್ ಶೋಕ್ ಉಂಡು ಒಂದುಲ ಮಸ್ತ್ ವೇರ್ ಮನ್ನ ಬಾರಿ ಶೋಕ್ ತೋಜುಂಡು ಸೊ ನೆಕ್ ಈ colour brown colour the pant ಲಾಪುನ್ gold ಲಾಪ್ ಒಂದೊಂಜಿ ತೂವೊಂದು ಪಾರ್ ಒಂದೊಂಜಿ ಆಲಿಯಾ ಕಟ್ ಒಂದು ಫಸ್ಟ್ ಟೈಮ್ ತೂತೊಂದು ನಾನು ಇಂಚಿನ ಟ್ರೈ ಮಲ್ದಿಜಿ ಸೊ ವೇರ್ಲ ಮಲ್ದಿಜಿ ನನ್ನ ಮಲ್ಪೊಡಿ ನೋಡೇಗ್ಲ ಫೋನಾಗ ಪಾಡೋಡು ಬಂದು ತುಲೆ ಒಂದುಲ ಶೋಕ್ ಉಂಡು ಅಂಚನೆ ಒಂದೊಂಜಿ ಟಾಪ್ ನೆಕ್ ಒಂಜಿ ಪ್ಯಾಂಟ್ ಉಂಡು ಸೊ ಒಂದುಲ ವರ್ಕ್ ಪೂರ ಬಾರಿ ಶೋಕ್ ಉಂಡು ನೆತ್ತ printed work so simple ಆದ್ ಬಾರಿ ಶೋಕ್ ಉಂಡು ಸೊ ಒಂದೊಂಜಿ ಡ್ರೆಸ್ ಅಂಚನೆ ಒಂದೊಂಜಿ ಚೂಡಿದಾರ್ ಸೆಟ್ ಒಂದೇನ್ ಮಸ್ತ್ ಜನ ಕೇಂದಿರು ಏತ್ ಏತ್ ಪಂದ್ ಬಾರಿ ಶೋಕ್ ಉಂಡು ಪಂದ್ ಸೊ ಮಸ್ತ್ ಕಂಫರ್ಟೇಬಲ್ ಡ್ರೆಸ್ ಲ ಉಂಡು ನಿಕ್ಲೆಗ್ ಅಫೋರ್ಡೇಬಲ್ ಪ್ರೈಸ್ ಎಲ್ಲ ತಿಕ್ಕೊಂಡು ನಿಕ್ಲೆಗ್ ಒಂದು ಆಯ್ತಾ ಪ್ಯಾಂಟ್ ಇಂಚ ಬರ್ಪುಂಡು ಅಂಚನೆ ಆಯ್ತಾ ಶಾಲ್ ಸೊ ದಾಲ ದುನ್ನಾಲೆಜ್ಜಿ ಮಸ್ತ್ ಹಗುರ ಉಂಡು ಶಾಲ್ ಅಂಚನೆ ಒಂದೊಂಜಿ ಚೂಡಿದಾರ್ ಸೆಟ್ ಶೋಕ್ ಉಂಡು ಮಸ್ತ್ ಒಂದೇನ್ ಫಿಟ್ಟಿಂಗ್ ಮಲ್ದಿಜಿ ಅದೊಂದು ದೀತಿನ ಹತ್ರ ನನ್ನ ಕೊರಡು ಫಿಟ್ಟಿಂಗ್ ಶಾಲ್ ಇಂಚ ಬರ್ಪುಂಟುಲೆ ಶೋಕ್ ಉಂಡು ಪಾರ್ಟಿ ವೇರ್ ಪೂರ ಪಾಡೊಲಿ ಶೋಕ್ the dress ಮಾತ್ರ ಉಂಡು ಇದೆ ಗೈಸ್ ಒಂಜಿ ಐನಾಜಿ ಡ್ರೆಸ್ ತೊಂದೆ ಅವೆ ನಿಕ್ಲೆಗ್ ತೋಚ್ಪಾವಡಿತ್ತು ನಂಚ ಅದು ತೋಚ್ಪಾಯ ಸೊ ಇಷ್ಟ ಅಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅಂಚನೆ ಪ್ರೈಸ್ ಬೋಡಿತ್ತನಲ್ಲ ಕಮೆಂಟ್ ಬಾಕ್ಸ್ ಕೇನ್ಲೆ ಎಂಗಲ್ನ ಸಾನ್ ಬಾಬಾ ತುಲೆ ಫುಲ್ ಡಿಸೈನ್ ಮಂತೊಂದುಲ್ಲೆ ರೈತ ಮಿತ್ತ್ ಅಂಜಿ ಟ್ರೈಪಾಡ್ ಉಂಡು I ಗೆಜ್ಜ ದೀದ್ ಆಯ್ತಾ ಡ್ರೆಸ್ the photo ಪೂರ ದೀದ್ ಲಾಯ್ಕ್ ಡಿಸೈನ್ ಮಂತೊಂದುಲ್ಲೆ ಬೊಕ ದಾದಕ್ಕೆ ಎನ್ನು ಸನ್ವಿ ಶೋಕಾಂಡಕ್ಕೆ ಎನ್ನತೆ ದಾದಕ್ಕೆ ಎನ್ನು ಸನ್ವಿ ಇರ್ಬಕ ಆ ಶೀ ಆಯ ಆಪುಂಡಲೆ ಓ ಬುಕ್ಕುನು ಡ್ರೆಸ್ಸಸ್ ಪೂರ ನಾನೊಂದು ದಿನ ವೇರ್ ಮಂತದ ತೋಚ್ ಪಾ ನನ್ನದ ಬ್ಲಾಗ್ ಸೈಡ್ ಪೂರ ಈ ಡ್ರೆಸ್ ಪಾಡೊಂ ಬರ್ಪೆ ಆನ ಸುಲೆಂಗಲ ಸಾನ್ ಬಾಬಾ ಈ ರೇಟ್ ಕುದೊಂದು ವಿಡಿಯೋ ಅಂತ ಒಂದು ಏರ್ನ ವಿಡಿಯೋ ಅನ್ಪುನ ಸಾನ್ ನೀರು ಏರ್ನ ಎನ್ನ ಮೊಬೈಲ್ ಅಂತಿತ್ತು ವಾಡಚ್ಚಿ ನಾನು ನೀರು ಏರ್ನ ವಿಡಿಯೋ ಅನ್ಪು ನೀರು ಅಳ್ತಿಲೆ ಅಜ್ಜರುಲ್ಲೇರು ಸಾನ್ ಮೀನು ಅವಳು ತಿರ್ತದೆ ನೀರು ಬಿಡೊಂದುಲ್ಲೇರು ಸೊ ಮೇರು ವಿಡಿಯೋ ಅನ್ಪುನ್ಗೆ ಅಮ್ಮನ ಮಲ್ಪಲೆ ಅಮ್ಮನ ಎನ್ನ ಮೊಬೈಲ್ ಸಾನು ಎನ್ನ ಮೊಬೈಲ್ ಸಾನು ಈರು ತಿತ್ತು ವಾಡಿ ಪೋಂಡು ಎನ್ನ ಮೊಬೈಲ್ ಅಂಚೆ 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 ಮಲ್ಪಲೆ ವಿಡಿಯೋ ಅಂಚೆ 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 ಹಾಂ ಅಂಚೆ ಅಂಚೆ ನಟನೆ ಮಲ್ಪಲೆ ನಟನೆ ಹಾಂ ಹಾಂ ಅಂಚ ಪಾತಿರ್ಲಿ ಹಾಯ್ ಗೈಸ್ ಬನ್ನಿ ಹ್ಞೂ ಏನೈತೆ ವಿಡಿಯೋ ಅಂತಂದಿಲ್ಲ ಬನ್ನಿ ಹಾಂ ಹಾಂ ವಿಡಿಯೋ ಅಂತಂದಿಲ್ಲ ಬನ್ನಿ ಅಜಲ್ಲೆಪ್ಲೆ ಜೋರ್ಲೆಪ್ಲೆ ಹ್ಞೂ ಜೋರ್ಲೆಪ್ಪಿಗೆ ಏನು ಜಜ್ಜಾಡು ಜೋರ್ಲೆಪ್ಲೆ ತುಲೆ ಗೈಸ್ ಹಾಂ ದಾದಿ ಒಡೆ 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 ಮಿತ್ ಪೋಪಿನ್ ಮಿತ್ತಾರ್ ನೋಡಿ ದಾದೆ ಸಾನು ದಾದೆ ಎಂದು ಮಂಕಿಲಕ ಎರ್ಲಕ ಮಂಕಿಲಕ ಜಪಲೆ ತುಲೆ ಗಟ್ಟಿ ಬತ್ತೊಂದೆ ತುಲೆ ಹಂಗಲ್ಲ ಸಾನು ಪೋಕ್ರಿ ತುಲೆ ಪೋಕ್ರಿದು ಮೆಸಿ ಓಡಿ ಬೋಡಿ ಅನ್ನ ಮಲ್ಲ ಆಂಟಿಯಾ ಇರು ಆಂಟಿಯಾ ಓಡಿ ಬೋಡಿ ಅನ್ನ ಗೈಸುಲೆಂಗಲ್ಲ ಸಾನ್ ಬಾಬನ ಪೋಕ್ರಿ ತುಲೆ ಸರ್ಕಸ್ ಸಾನನ ಸರ್ಕಸ್ ಗಟ್ಟಿ ಬತ್ತೊಂದೆ ಇದು ಬೇನೆ ಹೊಡಿತೀರಿ ಕೈ ಅಮ್ಮ ಗಟ್ಟಿ ಬತ್ತೊಂದು ಜರ ಹಾ ಹಾ ಬೇನೆ ಬಿಡ ತಿ ಚಪ್ಪಲಿ ಚಪ್ಪಲಿ ದಿತ್ತು ಚಪ್ಪಲಿ ದಿತ್ತು ಏನನ್ ಪೋ ಪೋ ಪನ್ಪನ ಪೋ ಪೋ ಅನ್ಪರ ಹಾ ಪೋ ಪೋ ಓಡಿ ಪೋ ಓಡಿ ಪೋ ಅನ್ಪಿ ನೀರು ಬತ್ಲಿ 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 ಸಾನಿ ಬತ್ಲಿ ಸಾನಿ ಬತ್ಲಿ ಸಾನಿ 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 ಮೂಲು ನಮ್ಮ ಮಾಮ್ಸ್ ಕಿಚನ್ ಡೊಪುನ ಪೂರ ಪ್ರಾಡಕ್ಟ್ಸ್ ಅನ್ಲೆ ಅನ್ ಮೂಲು ದಿಯೊಂದುಲ್ಲೆ ತುಲೆ ನಟ್ಸ್ ಪ್ರೋಟೀನ್ ಪೌಡರ್ ಒಂದು ಒಂಜಿ ವರ್ಷದ ಮಿತ್ತದ ಜೋಕ್ಲೆ ಕೊರ್ಪಿನ ಅಂಚಿನ ಅಂಚನೆ ಬೇಬಿ ಸೀರಿಯಲ್ ಒಂದು ಆಜಿ ತಿಂಗೊಲುರ್ದು ಮಿತ್ತು ಕೊರ್ಪಿನ ಅಂಚನೆ ರಾಗಿ ಸರಿ ಒಂದುಲ 5 ತಿಂಗೊಲುರ್ದು ಮಿತ್ತು ಕೊರ್ಪಿನ ಒಂಜಿ ಫುಡ್ ಆದಿಪ್ಪುಂಡು ಕೆಮಿಕಲ್ ಉಪ್ಪಂದಿನ ಹೆಲ್ದಿ ಫುಡ್ ಜೋಕ್ಲೆಗ್ ಮೂಲು ನಮ್ಮ ರೆಡಿ ಮಂತದ ಕೊರೊಂದುಲ್ಲ ನಿಕ್ಲೆಗ್ ಓ ಪ್ರಾಡಕ್ಟ್ಸ್ ನೆಕ್ಸ್ಟ್ಗೆ ಬೋರ್ಡ್ ಪನ್ಪಿನೆಲ್ಲ ನಮಕ್ ಒಂಜಿ ಕಮೆಂಟ್ ಬಾಕ್ಸ್ ಪಾಡೊಲಿ ಬೋರ್ಡ್ ಪಂದಿತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡೊಲಿ ನಮ್ಮ ಅವೇನ್ ರೆಡಿ ಮನ್ಪುವ ನಿಕಲ್ನ ಜೋಕ್ಲೆಗ್ what ಇದ್ದ ಫುಡ್ ಬೋರ್ಡ್ ಅವೇನ್ ನೆಕ್ಸ್ಟ್ ನಮ್ಮ ರೆಡಿ ಮನ್ಪುವ. ಬೇಬಿ ಫುಡ್ I ತೊಟ್ಟುಗು ಹೆಲ್ದಿ ಲಡ್ಡೂಸ್ಲ ಮಲ್ತೊಂದುಲ್ಲ ಒಂದು ಜೋಕ್ಲೆ ಕೊರ್ಪಿನ ಅಂಚಿನ ಲಡ್ಡು ಜೋಕ್ಲೆ ಕೊರ್ಪಿನ ಅಂಡ ಮಲ್ಲಕಲೆ ಆಬ್ವಿಯಸ್ಲಿ ತಿನ್ನೋಲಿ. ಸೊ ಹೆಲ್ದಿ ಆದ ನಮ್ಮ ಡ್ರೈ ಫ್ರೂಟ್ಸ್ ಪೂರ ಪಾಡ್ದು ಮಲ್ಪುನಂಚಿನ ಲಡ್ಡು ಒಂದು ಒಂದೇಕ ನಮ್ಮ ಪೋಹಾಲ ಆ್ಯಡ್ ಮನ್ಪುವ ಅಂಚೆನೆ ರಾಗಿ ಲಡ್ಡುಗ್ಲ ಡ್ರೈ ಫ್ರೂಟ್ಸ್ ಪೂರ ಆ್ಯಡ್ ಮಂತದೆ ಕೊರ್ಪ ತುಲೆ ಒಂದು ರಡ್ಡು ಬಗೆತ ಲಡ್ಡುನು ರೆಡಿ ಮಂತೊಂದುಲ್ಲ ನಮ್ಮ. ಅಂಚೆನೆ ನಮ್ಮಡ ಮಾತಾ ಮಸಾಲ ಪೌಡರ್ಲ ಉಂಡು fish curry masala, egg curry, chicken sukka ಅಂಚೆನೆ ವೆಜ್ ಅಂಚೆನೆ ಕಷಾಯ ಪೌಡರ್ಲ ಉಂಡು. ಸೊ ಈತ ನಮ್ಮ ಮಸಾಲ ಪೌಡರ್ ರೆಡಿ ಉಂಡು. ಸೊ ಈ ಮಾತಾ ಪ್ರಾಡಕ್ಟ್ಸ್ ಬೋರ್ಡ್ ಇತ್ತಂಡ ಈ ನಂಬರ್ಗಿತ್ತ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಗೈಸುಲೆಂಗಲ್ಲ ಸಣ್ಣ ಬಾಬಾ ಫುಲ್ ಪೊಯ್ಯಡ್ ಗೊಬ್ಬರ ಬಿಸಿ ಆತಿ ಅತ್ತುರಿ ಸಣ್ಣ ದಾದ ಅನ್ಪು ನೀರು ಅಲ್ಲ ಯಾ ಐಟ ತಿತ್ತು ಬೂರುನು ಶೀ ತಿಪ್ಪಿಡಿ ಬರ ತಿತ್ತು ಬೂರುಣಲ್ಲಿ ಅಯ್ಯ ಅಯ್ಯ ರಂಗೋಲಿ ಮಪ್ಪುವಾರ ರಂಗೋಲಿ ಮಪ್ಪಲಿ ಎಂಚ ರಂಗೋಲಿ ಮಪ್ಪುವಾರು ಹ್ಞೂ ಹಾವು ಯಾ ಆವು ಆವು ಯಾ ರಂಗೋಲಿ ಮುಟ್ಟು ಮುಟ್ಟೋಡೆ ಆವು ಮಗ ಹಾಂ ಹಿಡ್ದು ಪಾರು ಪೊಯ್ಯ ಕಂಪಾರಾ ಅವ್ಳು ಕುಲ್ಪೆ ಎತ್ತಂಡ ಕುಲ್ಪೆ ಕುಲ್ಪೆ ಹಾಂ ಚೇರ್ ಕನಪಾರಾ ಕೊಂಡು ತೆಲಂಗಾಣ ಸಾನ್ ಬಾಬಾ ರಡ್ಡು ಕುಲ್ಪೆನ ಆಲ್ರೆಡಿ ಮಟಾಶ್ ಮಂತ ಅಂడి ಅದೇ ಸಾನು ಮಲ್ಲ ಮಲ್ಲ ಕುಲ್ಪತೆ ಗೈಸ್ ತುಲೆ ಮುಲು ಬಜ್ಜೆ ಇದು ಚೂಲಿದೆ ತಂದುಲ್ಲೇರಂಗಲ್ಲ Madam ಒಂದು ಅದು ಕೂಡ ಇರಾಗ ಎಕ್ಸ್ಟ್ರಾ ಬೇಲ ನಾ ಮೈ ಪಾಡ್ನು ಆ ದೊಡ್ಡಗೆಂತ ಕುರ್ಬಿಜ್ಜತ ಐಕ್ ಪಾಡುನು ಅದೇ ಅದೇ ಶಾನ ಶೋಕ್ ಮಂತ್ ಪಾಡ್ಲಿ ದೊಡ್ಡಗ ಪೊರ್ಲು ಮಂತ್ ಪಾಡ್ಲಿ ದಾಸು ಪಾಡ್ವಾರ ದಾಸನ ಪಾಡ್ನ ದಾಲ ತೋಜನ್ ಅದೇ ತುಲೆ ಗೈಸ್ ಅಮ್ಮ ಫುಲ್ಲು ರಡ್ಡು ಗೋಣಿ ದೇದಿರಿ ಒಂದು ನಾನದೇ ಪಡ ಒಂದು ಒಂಜಿ ಗೋಣಿ ಉಂಡು ಒಂದು ಆತನ ಆಲ್ರೆಡಿ ತುಲೆ ಬಜೈಸ್ ಬಜೈಸ್ ಮೂಲೊಂಚಿ ಉಂಟು ಹಾ ರಡ್ಡು ಗೋಣಿ ದೇದಿರು ಪಾರ್ಟ್ನರ್ಶಿಪ್ ದೇದಿರು ಅಮ್ಮಲ ಮಾಮೂಲ ಇನ್ನು ಇಜ್ಜಿ ಮಾಮ ಬೇಲೆ ಪೋತೇರು ಸೊ ಅಮ್ಮ ಬೇಲೆ ಕುಲ್ದೇರು ತುಲಿ ಸಾನು ಶಾಕ್ ಮಲ್ದೀತಲ್ಲಿರೇನು ಸನ ಎಂಚಿನ ಮಲ್ದಿನ ದೊಡ್ಡಗೀರು ಮೈ ಮಾಡಿನ ಅಂದೆ ಶೀ ಶಿಶಿ ಗರ್ಲ್ ಅಯ್ಯೋ ಇಲ್ಲ ದೊಡ್ಡನ ಮೋನ ಇಡ್ತಿಲ್ಲ ಮಲ್ದಿ ನೀರು ಪೂರ ಶಿಶಿ ಮಲ್ದಿ ನೀರು ಶಿಶಿ ಹೆಲ್ಪ್ ಮಲ್ಪಾಯಲು ಅದೇ ಪೋಕ್ರಿ ಅಂಡ ಮಲ್ಪಾಲ್ ಅದ ಮಗ ಹ್ಮ್ ಟಾಟಾ ಬಾಯ್ ಬನ್ನಿ ಎಂಚಿ ಟಾಟಾ ಬಾಯ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬನ್ನಿ ಬನ್ನಿ next the video ಹಾಂ ಜೈ ಜೈ ಹುಡುಗಿಯಲ್ಲಿ ಅಲ್ಲ ಅವಳ ಆಯರಿ ಕುದಂತೂ ಅಂದ್ರಿ ಅದೇ ಸನ ಟಾಟಾ ಬಾಯ್ ಬನ್ನಿ ಮಗ next the video ತಿಕ್ಕಗ ಬನ್ನಿ ಜೈ ಬನ್ನಿ ಜೈ ಜೈ ಬನ್ನಿ ಜೈ ಬನ್ನಿ ಜೈ ಬಂಡಾರ ಬಿಡ್ಪೆ ಜೈ ಬಂಡಾರ ಬಿಡ್ಪೆ ಜೈ ಬನ್ನಿ ಜೈ ಬನ್ನಿ.